Hi friends, welcome back to my channel. ಇನಿ ವರ್ಷ ಬ್ಯಾಕ್ ಟು ಸ್ಕೂಲ್ ಪೋಂದುಲ್ಲೆ. ಕ್ರಿಸ್ಮಸ್ ಹಾಲಿಡೇಸ್ ಆದ್ ಬಾಲ ಮನಸ್ಸಿಜ್ಜಿ, ಮೊನೆ ತುಲೆಗೆ ದಾಲ ಮೂಡಿಜ್ಜಿ. ಒಂಜಿ ಪ್ರಾಜೆಕ್ಟ್ ಕಂಪ್ಲೀಟ್ ಮಂತದೆ, ಒಂದೊಂದು ತೊಷ್ಪ ಹುಡುಗೆ ಈಗ ಬ್ಲಾಗ್ಡ್ ಕೋಡೆ ರಾತ್ರಿಡ್ ಶುರು ಮಂತದೆ. ಎಂಕ್ ನೆನಪೇ ಆಯ್ಜಿ ರಾತ್ರಿಡ್. ತೊಷ್ಪ ಮ್ಯಾಥ್ಸ್ ಆತ? ಟೇಬಲ್ಸ್ ಬರ್ಯಾರ ಇತ್ತಿನತ, 1 to 10. 11 to 20 tables. Factor tree. ಐದಕ್ಕ pictorial represent of fractions ಒಂದು ಮಾಡ್ತಾರೆ. ಬೊಕ್ಕ decimals number in abacus and their expanded form. ಶೋಕಾದ. Six pages. Very good. Code. ವರ್ಷ ಬರಂತ ಜೋರು ಗಾಳಿ ಬರ್ಸ ಬರಡು, ರಜೆ ತಿಕ್ಕಡೊಂದು. ಶೆ, ಗಾಳಿ ಬರ್ಸ ಕೈ ಕೊರ್ನತ ಅದ. ವೆನಸ್ಡೇ ಕಾಣ ಶುರು ಮಂದಿ ಪ್ರಾಜೆಕ್ಟ್ ಮನ್ಪಾರ್. ಅವು ನಿಕ್ಕ ಮನಸ್ಸಿದ್ದ ದಿನ ಮನಸ್ಸು ಮಂತ ದಿನ ಮನಸ್ಸದ ಮನಸ್ಸು ಬಂದನ ಒಂಜಿ ದಿನ ಯಾದು? ರಡ್ಡು ದಿನ ಒಂದು ಸಿಕ್ಸ್ ಪೇಜ್. ಅವು ನಿಕ್ಕ ಉದಾಸೀನ ಮೂಡಿಜ್ಜಾಂಡ್ ಅಂಚಾದ ಹೊರ ಬಂತಿನ ಹಾಳಾಂಡ್ ಅದ. ಅವು ಹೊರ ಮಂದಿನ ಈ ರಡ್ಡು ಆಯ್ತು ಮಾಡ್ತಾರೆ ಕೂಡ. ಹೊರ ಮಂದಿನ ಪೇಜ್ ಪರಿನ ಥರ್ಸ್ಟ್ ಮನ್ಪಂದೆ ದಿಯೆ ದಿನ ಒಂಜಿ ಫುಲ್ ಥರ್ಸ್ಟ್ ದತ್ತುಂಟು ಒಂಜಿ ಪ್ರಾಜೆಕ್ಟ್. ಇನಿ ಟಿಫಿನ್ಗೆ ಪಲಾವ್, ಸ್ನ್ಯಾಕ್ಸ್ಗ್ಲ ಬೇತೆ ದಾಲಿಜ್ಜಿ, ಅಂಚ ಪಲಾವೆ ಕೊರೊಂದುಲ್ಲ ಸ್ನ್ಯಾಕ್ಸ್ಗ್ಲ. ಬೆಚ್ಚ ನೀರು ನನ್ನ ಬಾಟ್ಲಿಗೆ ಮೈಪೋಡು. ನಾನು ಇನ್ನು ಲಂಚ್ ಇತ್ತೆ ಸ್ಕೂಲ್ಗು ಬೇಗ ಬೇಗ ಪಿದಾಡ್ನಾಯೆ. ಒಂಜಿ 15 ಮಿನಿಟ್ಸ್ ತಿಕ್ಕುಂಡು ಗೊಬ್ಬರ ಬಂದು. ಅಂಚ ಒಂಜಿ 15 ಮಿನಿಟ್ಸ್ ತಿಕ್ಕಣಾಯ ಗೊಬ್ಬರ, ಅಂಚ ಗೊಬ್ಬೊಂದುಲ್ಲೆ. ಒಂಚಿ ಕೆಂಪಾದನ್ ಕೊಯ್ಕಲಿ ಶೋ ಲಿಶು ಕೋಪ್ ಕೊರ್ಲೆಗೆ ಮೆಲ್ಲ. ಇಂದೆ. ಕೆಂಪಾತುಜಿ, ರಡ್ಡು ದಿನ ಪೋಡ್ ಬೊಕ ಕೊಯ್ಕೊಂದೇನು. ಕೆಂಪಾತಿನೇನು ಕೊಯ್ಜಿನವು ತಾಲುಂಡು, ಐಕ ಕೊಯ್ನಿ. ಪೊಯ್ ಮಿತ್ತು ದಿಕ್ಕೈನ್. ಎಲ್ಲ ಪೋಯಿ ರಾಕ್ಯಾ ರಾಕ್ಯಾ. ಮಲ್ಲಿಗೆ ಕೊಯ್ಕಾ. ಆಪುಂಡೆ ಲೈಟ್. ಆಪುಜೆ. ಚಾರ್ಜ್ ಮುಗಿ ನಂದತೆ. ಇಂಚ ಕೊರ್ಲಿ, ಇಡ ಕೊರ್ಲಿ, ಇಡ ಕೊರ್ಲಿ. ಗ್ಯಾನ್ ತುಪ್ಪೆ ಅಲ್ಲೇ ಆಪುಂಡು. ಆಪುಂಡತೆ ತೆಕ್ಕಣ್. ಬರ್ಪುಜತೆ. ವರ್ಷ ನೇಪ ಬರ್ಪೇರು? ಟೆಂಪ ಪೋಂಡ ವರ್ಷ ನನ್ನ പൊಡ್ತಾಂಡ ತುಲೆ ಟೈಮ್ ತುಲೆ ನನ್ನ ಪೊಡ್ತಾವಡೆ. ವರ್ಷ ನೆಚ್ಚಂದು ಉರುವಾಪುನೇರಿಗ ಬಸ್ ಬಸ್ವೇ. ನನ ಬಿದ್ದಡೋಡೆ ಅಂದೆ. ತಿಪ್ಪರಡು ಪೊಯ್ಯ ಬರಡು ಆಲಾತನೆ ಆಲಾತನೆ. ಎಂಕೊಂಜಿ ಲೋಟ ಪೊಯ್ಯ ಬೋಡಿತ್ತನೆ. ಹಾಂ, ಇಂದೆ ಕಾಸು, ಇಂದೆ ಕಾಸು, ಇಂದೆ ಕಾಶ್. ಇರಡ ನಂಬರ್ ಉಂಡೆ, ಗೂಗಲ್ ಪೇ ಮನ್ಪೊಡೆ. ಉಂಡು ನಂಬರ್ ತುಕ್ಕೆ. ಹಾಂ, ಐಕ್ ಗೂಗಲ್ ಪೇ ಮನ್ಪು. ಅವೇ ಅವೇ ಗೂಗಲ್ ಪೇ ಮನ್ಪೊಡೆ ಅತ್ತ. ಕಾಸಾವೆ ಕಾಸಾವೆ, ಇಂದೆ ಕಾಶ್. ಒಂತೆ ಕಮ್ಮಿ ಅನ್ಪ್ಲೆ. ಹಾಂ, thank you. ಪೊಯ್ಯೇಪ ಇನಿ ಕನಪರ ಎಲ್ಲ ಕನಪರ ಎಲ್ಲ ಕನಪರ ಪೊಯ್ಯಾಲಾತನೆ ಪೊಯ್ಯಾಲಾತಿನಿ ಗಾಡಿ ಆಲಾತಿನಿ ಪೊಯ್ಯಾಲಾತನೆ ಎಲ್ಲ ಲಾರಿ ಕನಪರೆ. ಬಯ್ಯದ ಚಾಪರ್ದು ಟ್ಯಾರಿಸ್ಗೆ ಬರ್ತೀನಿ. ಕೋಡೆ ಅಂಬಿ ಕಲಾಡ ದೀತೆ ತೈ ಕೊಂಚ ನೀರು ಪಾಡ್ದು ಕೊಡೋರ ಕಲಡ ದೀನಿ. ಐತೆ ವರ್ಷ ಬರಿಯರ ಆಂಡ್ ಮಧ್ಯಾಹ್ನ ಮುಟ್ಟ ಲಿಶು ಇತ್ತೆ. ಅದಕ್ಕೆ ಉರು ಆಂಡ್ ಲಿಶು ಪೋಯ್ಬೊಕ್ಕ ಪಂಡ ಒಂತೆ ದಿನೊರ್ದಿಂಚ ವರ್ಷ ಇತ್ತೈತೆ. ವರ್ಷ ಕಿರಿಕಿರಿ ಮಂತೋಂದಿಪ್ಪೆ ಅಮ್ಮ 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 ಅಂದೆ. ಅಂಚೆ ವಸ್ತು ಉರುವಾಂಡ್ ಎಂಕ್ ಮಧ್ಯಾಹ್ನ ಮುಟ್ಟ ಲಿಶು ಇತ್ತಿನೆಟ್ ಪಾಪ ಗೊತ್ತಾಯ್ಜಿ. ದಿನ ಕಡೆಗೆ ಉರುವಾಂಡ್ ಬೊಕ್ಕ ವ್ಲಾಗ್ ಎಡಿಟಿಂಗ್ ಮಂತೊಂದಿತ್ತೆ. ಇತ್ತೆ ಚಾಪರ್ದು ಇಡೆ ಮಿತ್ತು ಬತ್ತೈತೆ ವ್ಯಾನ್ ಬರಿಯರ ಆಂಡ್ ತಲೆ ತೊಂಬರ್ರೆ ಪೋಡು. ಅಂಚನೆ ನೀ ಪೊಳಲಿಡ್ ಕೋರಿ ಕಡ್ಪವರೆ ಪುನ್ನಮೆಗ್ ವರ್ಷಗೊರ ಪುನ್ನಮೆಗ್ ಕೋರಿ ಕಡ್ಪವರೆ ಉಂಡು. ಅಂಚ ಕೋರಿ ಕಡ್ಪವರೆ ಇನಿ ಎಂಕ್ಲ ಎಂಕ್ಲ ಬಡ ನೆಟ ಊರ್ದ ಪೂರ ಪೊಳಲಿಗ್ ಸಂಬಂಧಪಟ್ಟಿನ ಊರ್ದ ಪೂರ. ಅಂಚ ಕೋರಿ ಕನರೆ ಅಲ್ಪ ಮಿತ್ತು ತಿಲ್ಲದರಡ ಪಂಡೆ ಮಣಿ ಮಾರೊಂಬತ್ತಿತ್ತಿರ ಅವು ಸೇಲಂದ ಕೋರಿ ಮಾರೊಂಬರ್ಪೆರದೆ. ಯಾನೊಂಜಿ ರಡ್ಡ್ ವರ್ಷ ಆ ಕೋರಿನ್ ಕಡ್ಪಾದ್ ಐತ ಕಜಿಪು ತಿನರೆ ಆತುಜಿ. ಒಂಥರ ಸಾಫ್ಟ್ ಮೆತ್ತನೆ ಮೆತ್ತನೆ ಮಾಸ ಐತ. ಬೊಕ ಒಂಥರ ಪುರಲ್ ಈರ್ ಮಂಜಲ್ ಪಾಡ್ದ್ ಬೇಯ್ಪಾಂಡಲ ಆತೆ ಎಂಚಿನ ಮಂತುನ ಐತ ಒಂಥರ ಒಂಥರ ಪುರಲ್ ಉಂಡು. ಕೊದ್ದಿನೆಕ್ ತಕ್ಕ ಎಡ್ಡೆ ಆಪುಜಿ ಐತ. ಬೊಕ ಎಲ್ಲುರ್ದು ಬುಡ್ಪುನು ಮಾಸ ಬೊಕ ಎಲ್ಲುಲ ಒಂಥರ ಎಂಕ್ಲೆಗ್ ಇಷ್ಟನೇ ಆಪುಜಿ ಆ ಕೋರಿ ಸೇಲಂದ. ಐಕ್ ಈ ಸರ್ತಿ ಇಂಚನೆ ಬಾಯ್ಲರ್ ಇತ್ತಿನ ಟೈಸನ್ ಕಡ್ಪಾವೊಲಿ ಎಡೆಗ್ ಮಸ್ತ್ ಜನಡ ಕೇಂಡ ಮಾತೆರ್ಲ ಪಂಡೇರ್ ಕಡ್ ಎಲ್ಲ ಗಮ್ಮತ್ ಎಂಕ್ಲೆಗ್ ಇಡೀ ಊರಿಗೆ ಕೋರಿ ಕೋರಿಲ ಪುಂಡಿಲ. ಬಯ್ಯದ ದೊಂಬು ಕೋಡೆ ಬಾರಿ ಮುಗಾಲಿ ಈ ಪೊರ್ತುಗು ಇನಿ ಬಾರಿ ದೊಂಬು. ಶೆಕೆ ಸ್ಟಾರ್ಟ್ ಆಂಡ್ ಇಜ್ಜಿ ಶೆಕೆ ಇಜ್ಜಿ ಪನೊಂದಿತ್ತಿತ್ತೆ ಶೆಕೆ ಶುರುವಾತುಂಡು. ವರ್ಷ ಬತ್ತೆ ಸ್ಕೂಲುರ್ದು ಬತ್ತದೆ ಆಯನ ಕಾಣೆ ಗೊಬ್ಬುನಗ ಆಯಲ ಆಯನ ಅಕ್ಕಲ ಗೊಬ್ಬುನಗ ಕಾಕ್ ಮಿತ್ತು ಬತ್ತು ಬೂರ್ದುಂಡು ಮೂಲು ಬತ್ತು ಬೂರ್ದುಂಡು. ಎಂತೆತ್ ಪಾಡೋಡ ತಿರ್ತು ನಿಕ್ಕ ಆಪುಜಿ ವರ್ಷು ಅಂಚಾತ ಆಯ್ತ ಉಲಾಯಿಗ್ ಇಂಚ ಇಂಚ ಆಯ್ತುಲೆ ಪಾಡ್ ಆಯ್ತುಲೆ ದೊಂಟಿ ಪಾಡ್ ಅಂಚ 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 ಪಾಡ್ ರಟ ಯಾನ್ ಕೊರ್ಪೆ ತುಕ. ಆಂಡತ ದೊಂಟಿ ಓಲಿತ್ತು ಓಲಿ ಕೊಂದಿಲ್ಲ ವರ್ಷ ನೀನು ಮಿಸ್ ಮಂತೆ ನೀನು. ಲಿಶುಲಯ ವಚ್ಚನ್ನೆ ವಚ್ಚನ್ನೆ ಪಾರ್ಪೇರು ನೆನ್ಪಂಡ ನಮ್ಮ ಎರಡು ಜನ ಶಟಲ್ ಕಾಕ್ ಗೊಬ್ಬೊಂದಿತ್ತಾತೆ. ಅವು ಏನು ನಮ್ಮ ಬೊಯ್ ಅಲ್ಪ ಗೊಬ್ಬುನ ಬೊಕ್ಕ ಇಡೆ ಬರ್ಪುನ ಕಾಣೆ ಮುಲ್ಪ ಗೊಬ್ಬುನ. ಎಂಕಲ ಉರುವಾಣಿನಿ ಲಿಶುಗ್ಲ ಲಿಶುಲ ಪಾಂಡೆ. ಬೊಕಿನಿ ಗೇಮ್ಸ್ ಇತ್ತುಂಡ ಫ್ರೆಂಡ್ಸ್ ಮಾತ ಬೈದಾರಾ? ಫ್ರೆಂಡ್ಸ್ ನಕ್ಲು ಮಾತ ಬೈದಾರಾ? ಏರು ದೂರ ಮಾತ ಪೋತೇರಿಗೆ ಮಿಸ್ ಕೆಣ್ಣೆರೇನಿ ಯಾನು ವಾಸ್ಟ್ ಮುಡ್ದು ಬಂದಾಗ ಲಾಸ್ಟ್ ಪೀರಿಯಡ್ ವಾಸ್ಟ್ ಮುಡ್ದು ಬಂದಾಗ ಮಿಸ್ ಕೆಣ್ಣೆರೆ ದೂರ ಹೋದಿತ್ತ ಜೆಟ್. ಏರ್ ಮಿಸ್ ಕ್ಲಾಸ್ ಮಿಸ್? ಕ್ಲಾಸ್ ದೂರ ಎಲ್ಲ ಪೋತುಜಿ. ಎಷ್ಟಡ ಶಟಲ್ ಕ್ಲಾಕ್ ಕೇಮ್ ಮಂಡೆ ಶಟಲ್ ಕಾಕ್ ಕೇಮ್ ಪಂಡ ಬತ್ತ ಮಂಡೆ ಎಸ್ ಪ್ಲೇಡ್ ಅಂದ್ರೆ yes played you studied yes ಅಂಡ್ ಒಕ್ಕನು ಪಂಡೆ. ಫ್ರೆಂಡ್ಸ್ ದೂರ ಪೋತೇರಿಗೆ ಫ್ರೆಂಡ್ಸ್ ಇಲ್ಲ ಯಾನ್ಲ ಲೀಚುಲ ಹೆಕಡೆ ಎಡ್ಡೆ ಮುಂಚೆ ಕೊಯ್ದು ನುಂಗಾರೆ ದಿತ್ತೀನಿ. ಒಂಜಿ ತಾಲ್ದು ನಮ್ಮ ರಡ್ಡ್ ಒಪ್ಪಡ ಸಪ್ರೇಟ್ ಬಂತದಿಲ್ಲ. ಅನ್ಪಡ ಒಂಜೊಂದು ಆತನು ಒಪ್ಪಡ್ದ ಅಲ್ಲ ಆಪುಜಿ ಒಂದು ಕಾಯಿ ಉಂಡಮ್ಮ. ದಾಲ ಆಪುಜಿ ನುಂಗುನಾಗ ನನ್ನ ಬ್ಲ್ಯಾಕ್ ಆಪು. ನಮ್ಮ ಅಕ್ಕಗೆಲ್ಲ ಎಕ್ಸಾಮ ಅಂದಿಯಾ ಟೈಮ್ ಟೇಬಲ್ ಎಕ್ಕಡೆ ಬರ್ತೀನಿ ಎಂಕ್ಲೆಗ್ಲ ಶಾಕ್ ಅಕ್ಕಗ್ಲ ಶಾಕ್ ಅಕ್ಕನ ಫ್ರೆಂಡ್ಸ್ ನಕ್ಲೆಗ್ಲ ಪೂರ ಶಾಕ್ ಆತ ಕಾಲ್ ಬರೋಂದಿತ್ತು. ಅಕ್ಲೆ 13ಗೆ ನಿತ್ತನದ ಪ್ರಿಪರೇಟ್ರಿ ಅಕ್ಕ ಬಂದು ಪಡೊಂದಿತ್ತಲ್. 13ಗೆ ನಂದು ಸಡನ್ ಬರ್ತೀನಿ ಎಲ್ಲ ಎಲ್ಲ ಫಿಸಿಕ್ಸ್ಗೆ ಅವಂಚಿನ ಗೌರ್ಮೆಂಟ್ದ ರೂಲ್ಸ್ ಬತ್ತನ್ಗೆ ಅಂಚಿನ ಚೇಂಜಸ್ ಮಾತ ಕಾಲೇಜ್ ದಾಖಲೆ ಇತ್ತ ಒಂದು ಮಕ್ಳು ಮುರಣಿ ಬೇಗ ಪ್ರಿಪರೇಟ್ರಿ ಫಸ್ಟ್ ಆತನತ ಅವೆಂಚಿನ ಅಂಚ ಮಕ್ಳಿಗೆಲ್ಲ ಮಲ್ಪೋಡಿಗೆ. ನನ್ನ ಮಗಲು ಇನಿ ಒಂತೆ ಟೆನ್ಷನ್ ಉಂಡುಲ್ಲ ಅಕ್ಲೆ ಸಡನ್ ಎಕ್ಸಾಮ್ ಉಂಡೊಂದು ಬರ್ತೇನೆ ಪ್ರಿಪರೇಟ್ರಿ ಸೆಕೆಂಡ್ ಪಂಡ ಅಕ್ಲೆ 13ಗೆ ಇತ್ತೀನಿ ಫಸ್ಟ್ ಪ್ರಿಪರೇಟ್ರಿ ಆಂಡ್ ಬೊಕ್ಕ ಬಾಕಿದ ಕಾಲೇಜ್ ದಕ್ಲ ಫಸ್ಟ್ ಪ್ರಿಪರೇಟ್ರಿ ನಾನು ಅವಡಿಗೆ ಮಕ್ಳಿಗೆ ಒಂಜಿ ಆತನು ಅಪಗ ಡಿಸೆಂಬರ್ ಡೇ ಆತನು. ಅಂಚ 13ಗೆ ಒಂದು ಇತ್ತನದೆ ನಾನು ನೆಕ್ಸ್ಟ್ ಒಂದು ಸಡನ್ ನೀನು ಕೂಡ ಟೈಮ್ ಟೇಬಲ್ ಬತ್ತನೆ ಅಂಚಿನ ಗೌರ್ಮೆಂಟ್ದ ರೂಲ್ಸ್ ಬತ್ತನಿಗೆ ಅಂಚನ ಅಂಚ ಮಾತ ಜೋಕ್ಲ ಟೆನ್ಷನ್ ಎಲ್ಲ physics first exam ಓದುವಲ್ ಪಾಪ ಜೋಕ್ಲಿಗೆ ಹೊರ ಟೆನ್ಷನ್ ಆಪ ಒಂಜಿ ದಿನ ಅಲೆಜ್ಜಿ ಮಧ್ಯಾಹ್ನ ಬತ್ತೀನಿ ಟೈಮ್ ಟೇಬಲ್ ಮಧ್ಯಾಹ್ನದ್ದು ಪಾಪ ಎಲ್ಲ ಕಾಂಡೆ 10 ಗಂಟೆಗೆ ರೆಡಿ ಆವಚ್ಚ ಓದುದಿಪ್ಪೇರು ಹೊರ ಮೊರನೆ ಫಸ್ಟ್ ಪ್ರಿಪರೇಟರಿ ಆಂಡ್ ಏ ತಾಂಡ್ ರಿವೈಸ್ ಮನ್ಪರ ಮಸ್ತ್ ಉಂಡಾಯ್ತು ವರ್ಷ ಇಲ್ಲಾಡಿತ್ತುಂಡಲ ಉಪದ್ರ ಕಿರಿಕಿರಿ ಇಲ್ಲಾಡಿಜ್ಜಿಡ ಇಡೀ ಇಲ್ಲ ಸೈಲೆಂಟ್ ಗೊತ್ತುಂಡ ಅಕ್ಕಾಗ್ಲೇ ನೀವು ಉರುವ ಒಂದಿತ್ತು ಇಂಚಿನ ಅಕ್ಕ ಪೋದು ಉಪದ್ರ ಅಂತ ಒಂದಿತ್ತಾತ ಲಿಶು ಎತ್ತಿನೇಟ ಆತೆಂಕ್ಲೆಗ್ ಒಂಜಿಂದು ಆಯ್ಚಿ ಇದನ್ನ ಜೋರು ಉರುವಾತು ಲೂಟಿದಾಯೆ. ಹಾಂ, ಅಕ್ಕ ಎಲ್ಲ ಎಕ್ಸಾಮು ಎಲ್ಲ ಲಿಶು ಬರ್ಪೆನೆ ಜೊಗೊತ್ತಿಜಿ ಬರುವೆ ಬರ್ಪೆ ಬಂತು. ಸ್ಯಾಟರ್ಡೆ. ಬರುವೆ ಅನ್ನೋ ದೊಡ್ಡ ಸ್ಕೂಲ್ ಪೋನಾಗ ನೆಟೆನೆ ಪೋಪೆರತ. ಬರುವೆ. ಸಂಡೇ ಬರಾಯಿ. ಸಂಡೆ ಬರೆ. ಅದು ಸೌಂಡ್ ಕಕ್ ಕಕ್ ಕಕ್. ಅತ್ತಿಯ ಇನಿ ಕಡ್ಪವರತ ಪುರಾಲಿಗ್ ಕಂತಿಂತು ಕಂಚು ಬಲಗ್ ವರ್ಷ ಪೋಂಡ ಪತ್ತರ ಬಂಗೊಂಡು. ಆಮೆ ಪತ್ತ ಮೆಂಗೊ. ಬೊರ್ಚಿ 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 ಟೆಕ್ನಿಕ್ ಗೊತ್ತಿತ್ತು. ಪತ್ತದ ದಿನ ಆಯ್ತು. ಆಮೆ ಪತ್ತ ದಿನಿ. ಬೊರ್ಚಿ. ಮುಟ್ಟಡಲಾರ್ದು. ಆಂಚು ಬೇನೆ ಅನ್ಪೋಚವ. I ಮುದ್ದು ಕೊಡಿ. ಬೊಕ್ಕ ಪತ್ತ ಪಪ್ಪ ಕಾರ್ ಕಟ್ಟುವರೆ. ಕಣ್ಣು ತುಲೆಗೆ ಇಂಚೆ ಎಲ್ಲಿ ಪುಕ್ಕಟ್ ಬಾಲೆ. ಅಕ್ಕಲ್ ರಾಜ ರಾಜಧಾನಿ ರಾಜ ತುಯ್ಯನ. ರಾಜನದು ದಡ್ಡನ ಮೇಲೆ ರಾಜ. They ಒಂದೇನು ಕನ್ನನಾಗ ಕೋಪ ಆತ್ಪುಂಡ. ಕೂಡ ಮೆನ್ನ ಕಂತಿ ನಿಂದು. ಪುಂಡಿ ರೆಡಿ ಆವೊಂದುಂಡು ಕಾಂಡೆಗ್ ವರ್ಷು ಪುಂಡಿ ರೌಂಡ್ ಶೇಪ್ ಕೊರು. ಈನನೈಟ್ ಚೋಟಾ ಭೀಮು ಅವು ಉಂದು ಮನ್ಪರೆಜ್ಜ ನಿಕ್ ಶೇಪ್ ಕೊರೊಂದು ಆ ನಿನ್ನ ಬೇಲೆಜ್ಜ. ನಿಜ ಚೊಣ. ಅಲ್ಲ ತಿತ್ತು ಪೂರ ಪಾಡೊಚ್ಚು ವರ್ಷು. ಅಲ್ಲ ಇಲ್ಲ ಬೇರೆತ್ತಲ್ಲ ಒಂದು ಪೆಂಗ್ವಿನ್ ಆಯ್ತಾ. ನನ್ನ ಈಗ ಕಣ್ಣು. ಅಮ್ಮ ದಾಸಿನ ಕೊರ್ಲೆ. ಐಟ್ ಹೆಜ್ಜಿ ದಾಸೇಮಿ ಯಾಂದೇತ್ ಕೊರ್ಪೆ ಬಿಡು. ಕೊರ್ಲೆ ಮೂಜಿ ಕೊರ್ಲೆ ಕಣ್ಣು ಮೂಗು ಬೈ. ಅವು ದಾಸೇಮಿ ಆಯ್ತು ಎಡ್ಡೆ ಮುಂಚೆ ಅಂಟ ಅವು. ಯಾವ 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 ನಿನ್ನ ಮೂಜಿ. ತಿರಪಾಡು. ಒಂಜಿ ಕೊರ್ಲೆ. ತಕ ಮೂಲ ಪರ್ಶೋಕನ್ ಅವಂಚನೆ ದಿಲ್ಲ ಬೇಯರೆ. ಮುಂಚಿದ ಪಚ್ಚಾವೆ ಮುಂಚೆ ಎರಡು ಮುಂಚೆ ಬರೀ. ಬೇಗ ಬೇಗ ಪುಣ್ಯಮಂತ ಬಲ ಬೊಕ್ಕ ಕೊರ್ಪೆನಿಕ್ ಮೊಬೈಲ್ ಅವ ಮತ್ತೆ. ಸಂಗೀತ ಒಂದು ಹೋಲ್ ಬಿಡ್ದು ಅಂದ್ರೆ ಜಾನುವಾರ ಆಸರಾಗಿ ತೀರಾದ್ದು. ಮೆಲ್ಲ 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 ರೆಕ್ಕೆ ಪತ್ಲೆ ರೆಕ್ಕೆ ಕೊಡತನ. ಉಗ್ಗೂರ ಅಂದ ನಂಜತೆ ಒಂಚೂರು ನೀರು ಮನ್ ಪೋಶು ಕಾರ್ ದೆಕ್ಕದು ಲೀಚಿದ. ಪರ್ನು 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 ಚಿತ್ತನ್ಪುಲೆ ಪರ್ನು ಪರ್ನು ಅಸುವಿ ಮಾಡ್ಕೊಂಡಿಯಾರಲ್ಲ ಎಡೆ. ಒಂಜಿ ಎನ್ಮನುದಿಯೇ. ಎತ್ತರತ್ತನ ಒಂದು ಈ ಅಲ್ಲಿ ಗೀರ್ನಿ ತುಲೆ ಉಗುರು. ಅಲ್ಲೇ ಮಾಮ ಇಟ್ಟೆ ಆಯ್ ಕೋ ಅಲ್ಲ ಅಲ್ಲಿ ದೊಡ್ಡಪ್ಪನ ತೊಟ್ಟೆ ಕೋರ್. ವರ್ಷ ಒಂಚೂರು ಮಂಜ ಅವೇ ಅವೇ ಮುಲಾಮ್ ಮುಟ್ಟ ವರ್ಷ ಒಂಚೂರು ಮುಲಾಮ್ ಕೋರು. ಅಲ್ಲ, ಒಂಚೂರು ಮೂಲ ಬಿರೇಳಿ ಪಪ್ಪನ ಕೈ ತಾಗ. ಐಕೆ ಎಲ್ಲಿಯ ಹೊಟ್ಟೆ ಯಾವ ಹೊಟ್ಟೆಡೆ ಬಿಂಕು ಆತು ಜೋರು. ಕಾಸು ಕೊಡ್ತಾನಣ್ಣ ಕರೆಕ್ಟ್. ಮೊಬೈಲ್. ಎನ್ನ ಹಸ್ಬೆಂಡ್ ಒಂಜಿ ಇಲ್ಲಿ ವೀಡಿಯೋ ಮಂತದ್ದು ಕಡಪುರಿಯರು. ಒಂದು ಪೊಳಲಿಡು ನಮಕ್ ಸಂಕ ತೋಜುನದು ನಮ್ಮ ಪೋಪುನಂಚಿನ ಅಲ್ಪ ತಿರ್ತುಡು ಈ ಸೈಡ್ ಲೆಫ್ಟ್ ಸೈಡ್ ಪೋನಗ ಒಂಜಿ ಮಲ್ಲ ಆಳದ ಮರ ತೋಜುಂಡು. ಅಲ್ಪ ಇಪ್ಪುನು ಒಂದು ಗುಡಿ, ಮಾರಿಯಮ್ಮನ ಗುಡಿ. ಮಲ್ಲ ಮರವು ಮರತ್ತಲ ವೀಡಿಯೋ ಎಲ್ಯ ಕಡಪುಡ್ದೆರ್. ನೆಟೆ ಗುಡಿ ಉಂಡು ಏರೆಗ್ಲ ಗೊತ್ತಾಪುಜಿ. ಆ ಮರತ್ತ ತಿರ್ತಿಪ್ಪುನಿಗೆ ಗುಡಿ. ವರ್ಷಗೊರ ಅಲ್ಪ ಆಪಿನ ಪೂಜೆ. ಯಾನ್ ಮಸಾಲ ಮಾತ ಫ್ರೈ ಮಂತುದಿಯೆ. ಬೊಕ ರಾತ್ರೆ ಲೇಟ್ ಆಪುನಕುಲು ಬಂದು 2 ಗಂಟೆ ಆಪುನಪಗ ಕಡೆಯರೆ ಪಾಡೊಲಿ ಬಂದು. ಗುಡ್ ಮಾರ್ನಿಂಗ್ ಫ್ರೆಂಡ್ಸ್. ಕೋಡೆ ಕೋರಿ ಕಡ್ಪಾದ್ ಬನ್ನಗ 2 ಗಂಟೆ ಆದಿತ್ತುಂಡು. ಉಂದು ಅಲ್ತ ಪ್ರಸಾದ. ಕಾಂಡೆದ ವಾತಾವರಣ ತಂಪುಂಡು. ಮುರಲಿದಾತ್ ಚಳಿ ಪೂರ ಇಜ್ಜಿ. ಚಳಿ ಒಂತೆ ಕಮ್ಮಿ ಆತುಂಡು. ವರ್ಷ ಮಂದಿನ ಗೊಂಬೆ ವರ್ಷ ಲಕ್ಕನೆ ಉಂಡತ. ತಿನ್. ಯಾನ್ ಕಾಂಡೆ ಕಜಿಪುಡು ತಿನ್ಪು ಜಾಡ್ಯ. ಅಂಚ ರಡ್ಡ್ ಪುಂಡಿ ಚಾಟ್ ತಿನ್ನೊಂದುಲ್ಲೆ. ಎಂಚಾತುಂಡು ವರ್ಷ? ಟೇಸ್ಟ್ ಆತು. ಗೊಬ್ಬರ ಎಡ್ನ 15 ಮಿನಿಟ್ಸ್ ತಿಕ್ಕುಣತ. ಐಕೆ ಪಂಡೆ ಬೇಗ ಒಬ್ಬಗ ಒಂಜಿ ರೌಂಡ್ ಆಡಲ್ಲ. ಜಲ್ದಿ ಉಂಡತ ಬ್ಯಾಗಡ್. ಬಾಯ್. ನಾನು ಮಲ್ಲಿಗೆ ಕೊಯ್ಪೆ. ಇನ್ನು ಇಲಿಶು ಬರ್ಪೆನೆಜ್ಜ ಗೊತ್ತುಜ್ಜಿ. ಬರುವೆ ದೊಡ್ಡ ಫೋನಾಗ ಬತ್ತೆಡೆ. ನೀ ಬ ಈ ಒನ್ಗೆ ಬರ್ಪಾತ. ಹ್ಞೂ ಹ್ಞೂ ನೀರು ಬೋಡಣ್ಣ ಪಾರ್ ಬಸ್ ಸ್ಟ್ಯಾಂಡ್ ಹಿಡ್ಕೊಳೊಂದು ಪೋ. ಗೋಬುದ ಬಾಜಲ್ ಹಾಕುನತ. ಬಾಯ್ ಬಾಯ್. ಅವು ಅತ್ತಿಯ ಅವು ಒಂಚ ಮರ್ಲು ಮುಡಿ. ಹಾಂ, ಪೋಯ್ ಸರ್ತಿ ಲಂಚನ್ ಎತ್ತನ್. ವರ್ಷ ಸ್ಕೂಲ್ ಪೋಯೆ, ಮಗಲ್ಲ ಪೋಯಲ್ ಎಕ್ಸಾಮ್ ಹಾಕ್ಲಿಕ್ಕಿನಿ. ಯಾನ್ ಮಲ್ಲಿಗೆ ಕೊಯ್ಪೆ ಅಂದ್ ಬತ್ತೆ. ಮುಗಾಲಿನಿ ಮೈಂದಲೊಂಡು ಪಿರ ಮುಗಾಲ್ಲ ಒಂಥರ ಮುಗಾಲ್. ಮಲ್ಲಿಗೆ ಒಂಜಿ ಕೊಯ್ಕ ಪಂದು. ಓಕೆ ಫ್ರೆಂಡ್ಸ್, ಕೋಡೆದ ವ್ಲಾಗ್ನ ಇನಿ ಎಂಡ್ ಮಂತೊಂದುಲ್ಲೆ. ನಾನು ಎಲ್ಲದ ವ್ಲಾಗ್ ತಿಕ್ಕಗ. ಇನ್ನಿತ್ತ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಸಪೋರ್ಟ್ ಮನ್ಪುಲೆ ಪಂದು ಕೇನೊಂದುಲ್ಲೆ.